ಅವು ಪನ್ಪೆರತೆ ಪೊಣ್ಣು ಜೋಕುಲು ಪೂರ ಪಿದರ್ದಾಯ ಬಕ್ಕ ಒಂಜಿ ಮೋನೆಗೊಂಜಿ ಸ್ಟಿಕ್ಕರ್ ದಿಯೆರಡ ಏತ್ ಪೊರ್ಲು ತೋಜುವೆರ್ ಪಂದ್ ಅಂಚ ಉಂದೇನು ಫ್ರಿಜ್ ಇದು ಕೋಲ್ಡ್ ಮಲ್ತ್ ಪರೋಡು ಬಾರಿ ಲೈಕ್ ಆಪುಂಡು ದಾ ತೊಡುವಾಡ ಒಂದು ಲೆಕ್ಕರ್ ದಿಂಚಿಲ್ಲ ತೆಕ್ಕರೇನು ಅಲ್ಲೇ ಕೈ ಬತ್ತೇನೆ ತೋಜುಂಡೆ ಇಂಚಾಗೆ ಕಮ್ಮೆನ ಸ್ಲೋಕ್ ಬರ್ತೀನಿ ಎಂಕನ ಭಟ್ರುಲ್ಲೇರು ವನಸ್ದ ಅಲೆ ಯದಾಪುಣ ಕಾತೊಂದುಲ್ಲೇರು ಭಾರಿ ರುಚಿ ಆತಂಡು. ಮಾತೆರಿಗ್ಲ ಸೊಲ್ಮೇಲೆ ಯಾನ ನಿಕ್ಲೆನ ಮೋಕೆದ Priyanka Santosh. Welcome back to my YouTube channel ತುಡರದ ಬೊಲ್ಪು. ಇನಿ ಯಾನೊಂಜಿ ಸಿಂಪಲ್ ಆಯ್ನತ್ ಬೇಗ ಆಪಿನಂಚಿತ್ತಿನ ರೆಸಿಪಿ ಮಲ್ಪೆರೆ ಪಿದರ್ದೆ. ಒಂದೊಂಜಿ ವೆಜ್ದ ರೆಸಿಪಿ ಏನಂದ್ ಪಂಡ ಕೋಸಂಬರಿ ಅಂದ್ ಪನ್ಪನ. ಇತ್ತೆ ಒಡೆಂಡಲ ಒಣಸು ಪೋಯಡ ದೇವಸ್ಥಾನ ಗಾವಡ್ ಮದ್ಮೆ ಗಾವಡ್ ಒಂಜಿ ದೇವಸ್ಥಾನಗ್ ಪೂರ ಒಣಸು ಪೋಯಡ ನಮ ಅಲ್ಪ ನಮಕ್ ಸುರೂಕು ಉಪ್ಪು ಪಾಡ್ದಾಯಿ ಬೊಕ್ಕ ಕೋಸಂಬರಿ ಅಂದ ಒಂಜಿ ಪಾಡುವೆರ್. ಆಯ್ಡ್ ಬೊಕ್ಕ ಐತೊಟ್ಟುಗು ನನೊಂಜಿ ರೆಸಿಪಿಲ ಮಲ್ಪೆರೆ ಪಿದರ್ದೆ. ಅವು ಒಂದು ಪಂಡ ಮಜ್ಜಿಗೆ. ನಮ್ಮ ಇಲ್ಲಡೆ ಪೇರಿಗೆ ಒಂಚೂರು ಪೆರ್ಪುನು ಪಾಡ್ದು ಅವೇನು ಒಂದು ಮಜ್ಜಿಗೆ ಮಲ್ತದು ಬೊಕ ಅವೇನು ಮಿಕ್ಸಿ ಪಾಡ್ದು ಐಕ್ ಒಂಜಾತ್ ಬಗೆನ್ ಪೂರ ಪಾಡ್ದು ಮಜ್ಜಿಗೆ ಎಲ್ಲ ಮಲ್ಪೊಲಿ. ಅವೇನೊಂಚೂರು ಫ್ರಿಜ್ ಇಡ್ದು ಕೋಲ್ಡ್ ಮಲ್ತ್ ಪಂಡ ನಮಕ್ ಬೇಸಿಗೆ ಕಾಲಗು ನಮಕ್ ಜೊಂಬುದ ಪೊರ್ತುಗು ಇಲ್ಲಗ ಬತ್ತಂಡ ಒಂಜಿ ಗ್ಲಾಸ್ ಪರಿಯಡ ಆಹಾ ತಂಪಾಪುಂಡು. ಅಂಚಿನ ಒಂಜಿ ರಡ್ಡ್ ರೆಸಿಪಿ ನಾನು ಮಲ್ಪೆರೆ ಪಿದಾಡ್ದೆ. ಅವೇ ಪದೆಂಗಿ ಬೇಳೆದ ಕೋಸಂಬರಿ ಅಂಚೆನೆ ಮಜ್ಜಿಗೆ. ಇತ್ತೆ ರೆಸಿಪಿನ ಸ್ಟಾರ್ಟ್ ಮಲ್ಪಗ ಬಲ್ಲಿ. ಈ ರೆಸಿಪಿನಿ ಯಾನ್ ಮಲ್ದಿನಿ ಗಣೇಶ್ ಚತುರ್ಥಿಗ್ ಚೌತಿ ಉಂಡತೆ ಐಕ್ ಮಲ್ದಿನಿ. ನಿಗುಲು ಏಪ ಮಲ್ಪಲೆ ಪಂಡ ನನ ನವರಾತ್ರಿ ಬರ್ಪುಂಡು. ನವರಾತ್ರಿ ದಾದ ಸುಮಾರು ಜನ ಒರಂಬ ದಿನ ತರಕಾರಿ ತಿನ್ಪರ್ ನಮ್ಮ ಪುರ. ಅದಾಗ ಏನಪ್ಪುಂಡು ವನಸ್ ಚಪ್ಪೆ ಚಪ್ಪೆ ಆಪುಂಡು. ಅಪಗ ನಮ್ಮ ಈ ಒವು ಬಾಯಿಗೆ ರುಚಿ ಆಪುಂಡು ಆ ಒಂಜಿ ರೆಸಿಪಿನ ಮಲ್ಪೆರೆಗ್ ಪ್ರಯತ್ನ ಮಲ್ಪುವ. ಅದಾಗ ನಮ್ಮ ಐತೆ ಒಂಜಿ ಸಾರು ಒಂಜಿ ಬಗ್ಗೆ ಉಪ್ಪು ಕರಿ ಮಲ್ತಾಡ ಐತೊಟ್ಟುಗು ಈ ಒಂಜಿ ಕೋಸಂಬರಿ ಅಂಚೆನೆ ಮಜ್ಜಿಗೆ ನಿಗಲಿಗೆ ಉಪಯೋಗಕ್ಕೆ ಬರ್ಪುಂಡು. ಇತ್ತೆ ಎನ್ನ ಸ್ಟೈಲ್ ಯಾನ್ ಎಂಚ ಮಲ್ಪುನ ಪಂಡ್ ಕೊರ್ಪೆ. ಇತ್ತೆ ಕೋಸಂಬರಿ ಮಲ್ಪೆರೆಗ್ ಯಾನ್ ಪುರಗೆ ತೊಂದೆನ್ ಪನ್ನಡ ಯಾನ್ ಪದೆಂಗಿ ಬೇಳೆನು ಒಂಜಿ ರಡ್ಡ್ ರಡ್ಡರೆ ಗಂಟೆ ನನೆತ್ ದೀತೆ. ನಿಗುಲ್ ಪದೆಂಗಿ ಬೇಳೆನು ಏತ್ ನನೆತ್ ದೀಪರ್ ಆತ್ ಲಾಯ್ಕ್. ಬೊಕ್ಕ ಒಂದು ತೊಟ್ಟು ನಿಗುಲ್ ಪದೆಂಗಿಲ ಪಾಡೊಲಿ ಇಡೀ ಪದೆಂಗಿಲ ಪಾಡೊಲಿ ಅವೆನ್ ಅಂಚನೆ ನನೆತ್ ದೀದ್ ಒಂಚೂರು ಬೇಯ್ಪದ್ ಪಾಡ್ಲೆ ಲಾಯ್ಕ್ ಆಪುಂಡು. ಅಡ್ ಬೊಕ್ಕ ಒಂಜಿ ಕೊತ್ತಂಬರಿ ಸೊಪ್ಪುಗೆ ತೊಂದೆ ಒಂಚೂರು ಕೊತ್ತಂಬರಿ ಸೊಪ್ಪು. ಅಡ್ ಬೊಕ್ಕ ತೆಕ್ಕರೆಗೆ ತೊಂದೆ ಒಂಜಿ. ಅಡ್ ಬೊಕ್ಕ ಒಂತೆ ತಾರೆದ ತುಲೆ ಪೂಗೆ ತೊಂದೆ ಒಂತೆ. ಅಡ್ ಬೊಕ್ಕ ದಾಳಿಂಬೆಗೆ ತೊಂದೆ ಚೂರು ಉಂದೆನ ಮಗೆ ಪಂಡೆ ಪಾಡ್ಲ ಮೆಡ್ಡೆ ಪುಣಂದು. ಅಡ್ ಬೊಕ್ಕ ಒಂಜಿ ಕಾಯಿ ತೊಂದೆ. ಬೊಕ್ಕ ಕ್ಯಾರೆಟ್ ಬೋಡಂಡ ನಿಗಲ್ ಪಾಡೊಲಿ ಒಂದು ಈತ್ ಬೊಕ್ಕ ರುಚಿಗೆ ಏತು ಬೋಡು ಆತ್ ಉಪ್ಪು ಪಾಡ್ಲೆ. ಬೊಕ್ಕ ಒಂಜಿ ಒಗ್ಗರಣೆ ಕೊರ್ಲಿ. ಈತೇಟ ನಮಕ್ ಕೋಸಂಬರಿ ರೆಡಿ ಆಪುಂಡು. ಇತ್ತೆ ಬಲೆ ಮಲ್ಪುಗೆ ಎಂಚಂದ್. ಇತ್ತೆ ನಮ್ಮ ಸುರೂಕು ಒಂದು ಒಂದೇತ ಚೂಲಿ ಬೊರ್ಚಿಡ ನಿಗಲು ಗೆಪ್ಪೊಲಿ. ಕೆಲವೇರ ಅವು ಚೂಲಿ ದೀಪೇರು ಅಣ್ಣ ನಮ್ಮ ಚೂಲಿ ಗೆಪ್ಪುಗ ಜೋಕ್ಲೆ ಪೂರ ಲಾಯ್ಕ್ ಆಪುಂಡು ತಿನ್ರೆ ಚೂಲಿ ಗೆತ್ತಂಡ. ಇತ್ತೆ ಒಂದು ತೆಕ್ಕರದ ಚೂಲಿ ಲಾಯ್ಕ್ ಮಲ್ತ್ ಗೆತ್ತದು ಸಣ್ಣ ಮೂರುಡು ನೇನು ಮಲ್ಲ ಮಲ್ಲ ಅವೆರೆ ಬಲ್ಲಿ ಆಯ್ತಾ ಪೀಸ್. ಇತ್ತದುಲೆ ಚೂಲಿ ಗೆತ್ತಾಯ್ಬಕ್ಕ ನಮ್ಮ ಒಂದೇನು ಸಣ್ಣ ಮೂರುಡು ಇಂಚ. ಒಂದು ನಮಕ್ ತಂಪು ಎಡ್ಡೆ ಆಪುಂಡು. ಅದೆಂಗಿ ಬೇಳೆ ಪೂರ ಜೀವ ಗೆಡ್ಡೆ ಅಂಚಾದ್ ಒಂದು ಬೆಚ್ಚದ ಟೈಮ್ ಪೂರ ಲಾಯ್ಕ್ ಆಪುಂಡು ನಿಗಲಿ. ಕೆಲವರು ಇಂಚಿನೆಲ್ಲ ತಿನ್ಪೇರು ಮಸ್ತ್ ಇಷ್ಟ ಆಪುಂಡು. ಎಂಕೊಂದು ಮಸ್ತ್ ಇಷ್ಟ. ಯಾನ್ ದೇವಸ್ಥಾನಕ್ಕೆ ಪೂರ ಒಣಸು ಪೋಯಿನಲ್ಲಿ ಕುಡೋರಲ್ಲಿ ಎತ್ತದ ಎಂಕ್ ಒಂಚೂರು ಪಾಡ್ಲೆ ಅಂದ್ ಗೇನು ಯಾನ್ ಎಂಕ್ ಆತ್ ಇಷ್ಟ ಒಂದು. ಎಂಕಂದ್ರೆ ಇನಿತ ವಿಡಿಯೋಗ್ರಾಫರ್ ಚೋಕು ಚೋಕು ಗಿತ್ತೆಗೆ ತೆಕ್ಕರೆ ಬೋಡ ಅಂದ ಒಂಜಿ ಪೀಸ್ ಬೋಡೆ ತೆಕ್ಕರೆ. ಓ ವಿಡಿಯೋಗ್ರಾಫರ್ಲೆ ತೆಕ್ಕರೆ ಬೇಕಾ ನಿಮಗೆ ಎಂತ ಕೊರ್ಪೆ ಅಂತ. ದಾ ತೊಡುವಾಡ ಒಂದು ಲೆಕ್ಕರ್ ದಿಂಚಿಲ್ಲ ತೆಕ್ಕರೇನು ಅಲ್ಲೇ ಕೈ ಬತ್ತೇನೆ ತೋಜುಂಡೆ. ಇದು ಸಣ್ಣ ಮೂರ್ದು ಮೂರ್ಗ ಇದು ತುಲೆ ಸಣ್ಣ ಮೂರ್ದಾತಂಡು. ಇತ್ತೆ ಒಂದೇನೊಂಜಿ ಬಾಜನ ಪಾಡೊಂಗ. ಇತ್ತೆ ನಮ್ಮ ಗೆತ್ತೊಂದಿನ ಪದೆಂಗಿ ಬೇಳೆನು ಪಾಡ್ಗ. ಪದೆಂಗಿ ಬೇಳೆಡು ಪುರಿ ಮಾತ ಕಜಾವ್ ಮಾತ ಉಪ್ಪುಡು ಉಂದೆನ್ ಲಾಯ್ಕ್ ಮಲ್ತದು ನಿಗುಲ್ ದೆಕ್ಕೊಡು. ಪದೆಂಗಿ ಬೇಳೆನು ಐಕ್ ಪಾಡ್ಗ. ಇತ್ತೆ ದಾಳಿಂಬೆ ಉಂಡತೆ ದಾಳಿಂಬೆ ಪಾಡ್ಗ ಐಕ್. ಬೊಕ ಒಂಚೂರು ತಾರೆ ಪಾಡ್ಗ. ತಾರೆ ಒಂಜಿ ಏಳೆಡ್ಮ ಚಮಚ ಪಾಡ್ಲೆ ಲಾಯ್ಕ್ ಆಪುಂಡು. ಬೊಕ ಗೆತೊಂದಿನ ಕಾಯಿ ಮುಂಚಿನ ಸಣ್ಣ ಮೂರೊಟ್ಟಿ ಜೋಕುಲು ಪೂರ ತಿಂದೆರಡು ಖಾರ ಹಾಪುಡು ಇಂಚ ಸ್ಲೈಸ್ ಸ್ಲೈಸ್ ತಲಕ ಮೂರ್ಲೆ ಒಂಜಿ ಆವುಂಡು. ಬೊಕ ಕೊತ್ತಂಬರಿ ಸೊಪ್ಪು, ಕೊತ್ತಂಬರಿ ಸೊಪ್ಪುಲ ಸಣ್ಣ ಮೂರ್ಲೆ ತುಲೆ, ಸಣ್ಣ ಮೂರ್ಲೆ ಕೊತ್ತಂಬರಿ ಸೊಪ್ಪು ನೆಲ್ಲ ನೆಕ್ಕೆ ಪಾಡೋಂಗ. ನೆಕ್ಕೆ ಪಾಡೋಂಗ ನೆಲ್ಲ ಇದು ತಲೆ ರುಚಿಗೆ ಏತು ಬೋಡಿ. ಯಾನ್ ಒಂಜಿ ಅರ್ಧ ಚಮಚದಾತು ಪಾಡು. ಬೊಕ ಉಪ್ಪು ತೂ ಒಂದು ಪಾಡ್ಲೆ ನಿಗಲು ಅರ್ಧ ಚಮಚದಾತು ಉಪ್ಪು ಪಾಡ್ದು ತುಲೆ ಲಾಯ್ಕ್ ಮಿಕ್ಸ್ ಮಲ್ಪೊಡು. ಇಂದೆ ಇಂಚ ಆವೊಡು ತುಲೆ, ಇಂಚ ಮಿಕ್ಸ್ ಮಲ್ಪಲೆ. ಕ್ಯಾರೆಟ್ ಪಾಡಿಯಡ ಕುಡಲ ನಿಗಲೆಗ್ ಕಲರ್ಫುಲ್ ಆದ್ ಬರ್ಪುಂಡು. ಕ್ಯಾರೆಟ್ ಕ್ಯಾರೆಟ್ ಎಡ್ಡೆ ಮಲ್ತದು ಅವು ತುರಿದು ಪಾಡುವೆರತೆ, ಅಂಚ ಪಾಡ್ಲೆ. ಇತ್ತೆ ಉಪ್ಪು ಮಾತ ಯಾನ್ ಚೆಕ್ ಮಲ್ತದು ಉಂದೆನ್ ಬದಿಕ್ ದೀಪೆ. ಒಗ್ಗರಣೆ ನಮ್ಮ ಮಜ್ಜಿಗೆಗ್ ಬೊಕ್ಕ ಉಂದೆಕ್ ಬೊಕ್ಕ ಒಟ್ಟುಗು ಕೊರ್ಕ ಒಗ್ಗರಣೆ. ಇತ್ತೆ ಉಪ್ಪು ಪೂರ ತೂದು ಯಾನ್ ಬದಿಕ್ ದೀಪೆ. ಇತ್ತೆ ನನ ಅವೇನು ಕೋಸಂಬರಿನ ಯಾನ್ ಉಪ್ಪು ಪೂರ ಪಾಡ್ದು ಕರೆಕ್ಟ್ ಇತ್ತು ಉಪ್ಪು ಪೂರ, ಅವೇನು ಬದಿಕ್ ದೀತ. ಇತ್ತೆ ನಮ್ಮ ಮಜ್ಜಿಗೆ ಮಲ್ಪೆರೆಗ್ ಯಾನ್ ಮುಲ್ಪ 1 ಲೀಟರ್ದಾತ್ ಮೊಸರುಗೆ ತೊಂದೆ, 1 ಲೀಟರ್ದಾತ್. ಆಯ್ಡ್ ಬೊಕ್ಕ ಒಂಚೂರು 1 ಚಮಚದಾತ್ ಜೀರಿಗೆ ಪಾಡ್ಲೆ, 1 ಚಮಚ ಯಾವು. ಆಯ್ಡ್ ಬೊಕ್ಕ 1 ಇಂಚಿದಾತ್ ಶುಂಠಿ, ಆಯ್ಡ್ ಬೊಕ್ಕ 1 ಕಾಯಿ ಮುಂಚಿ ಪಾಡ್ಲೆ, ಅವು ಖಾರೊಗು ಬೋಡದು ಲೈಕ್ ಆಪುಂಡು. ಆಯ್ಡ್ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಪಾಡ್ಲೆ ಒಂತೆ, ಬೊಕ್ಕ ರುಚಿಗೆ ಏತ್ ಬೋಡಾತ್ ಉಪ್ಪು ಪಾಡ್ಗ. ಬೊಕ್ಕ ನೀರು ನೀರು ಪಾಡ್ದು ಉಂದೆ ಲಾಯ್ಕ್ಡ್ ಮಿಕ್ಸಿಡ್ ಸಣ್ಣ ಮಲ್ಪುಗ ನಮ್ಮ ತುಲಿಸ ಮಿಕ್ಸಿ ಜಾರ್ಗ್ ಮೊಸರುಲ ಪಾಡೋಡು. ತುಲಿ ಮೊಸರು ಪಾಡ್ದು ಇಲ್ಲಡೆ ಮಲ್ದಿನ ಒಂದು ಮೊಸರು ಇತ್ತಂಡ ಲಾಯ್ಕ್ ಅವು ಭಾರಿ ರುಚಿ ಬರ್ಪುಂಡು, ಪುಲಿ ಪುಲಿ ಆದ ರುಚಿ ಬರ್ಪುಂಡು ಪಾಡ್ದು. ಆಡ್ಬೇಕ ನಮ್ಮ ಗೆತ್ತೊಂದಿನ ಅಂಚಿತ್ತಿನ ತುಲಿ ಕೊತ್ತಂಬರಿ ಸೊಪ್ಪು ಬೊಕ ಶುಂಠಿ ಬೊಕ ಕಾಯಿ ಮುಂಚಿ ಬೊಕ 1 ಚಮಚದಾತ್ ಜೀರಿಗೆ ಜೀರಿಗೆ ಪಾಡ್ದು ಲಾಯ್ಕ್ ಮಿಕ್ಸಿಡ್ ಒಂಜಿ ರಡ್ಡ್ ರೌಂಡ್ ತಿರ್ಗಾಗ ಬಲೆ. ಇತ್ತೆ ಜಾಸ್ತಿ ಬೊರ್ಚಿ ಒಂಜಿ ರಡ್ಡ್ ಸುತ್ತು ಮಿಕ್ಸಿಡ್ ರನ್ ಮಲ್ತಾರೆ ಡಾಣ್. ಇತ್ತೆ ರಡ್ಡ್ ಸುತ್ತು ತಿರ್ಗಾಯಿ ಬೊಕ್ಕ ನಮ್ಮ ಒಂಚೂರು ಉಪ್ಪು ಪಾಡ್ಗ. ಸುರುಕು ನಮ್ಮ ರುಚಿ ಎಂಚ ತೂವೊನ್ಗ, ರುಚಿ ತೂದು ಉಪ್ಪು ಬೊಕ್ಕ ಪಾಡೋಡು ಬೋಡಾಂಡ. ಅವು ಜೀರಿಗೆ ಪಾರ್ದತೆ, ಜೀರಿಗೆ ಶುಂಠಿ ಪೂರ ಕಮ್ಮೆನ ಎಡ್ಡೆ ಬರೋದುಂಡು. ಇತ್ತೆ ಒಂದಕ್ಕೆ ಏನು ಅಲ್ಪಕ ನಮ್ಮ ಒಂಚೂರು ಉಪ್ಪು ಪಾಡ್ಗ, ರುಚಿಗೆ ತಕ್ಕ ಪಾಡ್ಲೆ ನಿಗಲು ಒಂಜಿ ಅರ್ಧ ಟೇಬಲ್ ಚಮಚದಾತು ಉಪ್ಪು ಪಾಡ್ಲೆ. ಈಗ ಅರ್ಧ ಚಮಚದಾತು ಉಪ್ಪು ಪಾಡ್ದು ಚೂರು ನೀರು ಪಾಡ್ದು ಒಂದು ಏತ್ ನೀರು ಬೋಡು ಬೊಕ್ಕ ನಿಗಲಾತ್ ಮಲ್ತೊನೊಲಿ. ಕೆಲವರೇ ಅಲ್ಪೇರು ಮಿಕ್ಸಿ ಪಾಡುಜೇರು ಉಂದೇನೇನು ಅಲ್ಪೇರು ಪನ್ನಡ ಶುಂಠಿನ ಬೊಕ ಜೀರಿಗೆ ಲಾಯ್ಕ್ ಗುದ್ದುವೇರು, ಅವು ಗುದ್ದುನ ಒಂಜಿ ಕಲ್ಲು ಬರ್ಪುಂಡತೆ ಐಟ್ ಲಾಯ್ಕ್ ಗುದ್ದುದು ನೆಕ್ ಪಾಡ್ದು. ಐಡ್ ಬೊಕ್ಕ ನಮ್ಮ ಅವು ಒಂದು ಕಡೆಗೋಲು ಉಂಡತೆ ಕೃಷ್ಣನ ಅವು ಒಂದು ಮಜ್ಜಿಗೆ ಮುಂದೆತ ಮಜ್ಜಿಗೆದ ಅವು ಅವು ಕಡೆಗೋಲುಡು ಲಾಯ್ಕ್ ಕಡೆವೇರು. ಅಪಗ ಏನಾಪುಡು ಒಂದು ಭಾರಿ ರುಚಿ ಬರ್ಪುಂಡು. ಇತ್ತೆ ಉಪ್ಪು ಬೊಕ ಏತ್ ಬೋಡು ಅವು ನಮ್ಮ ಹದ ಮಲ್ತೊನೊಲಿ. ನೆಕ್ಕಲ ಒಗ್ಗರಣೆ ಕೊರ್ಕ ನಮ್ಮ ಭಾರಿ ರುಚಿ ಆಪುಂಡು. ಉಪ್ಪು ಸರಿ ಆತಂಡು ಯಾ ಪಾಡ್ದಿನ ಉಪ್ಪು ಸರಿ ಉಂಡು. ಖಾರಲ್ಲ ಒಂಜಿ ಕಾಯಿ ಮುಂಚಿ ಪಾಡ್ಲೆ ನಿಗಲು, ಖಾರ ನಿಗಲೆ ಜಾಸ್ತಿ ಪೊಡ್ಡ ರಡ್ಡ್ ಕಾಯಿ ಮುಂಚಿ ಪಾಡ್ಲೆ. ಇತ್ತೆ ತುಲೆ ಆತಂಡು ಉಪ್ಪು ಮಾತ ತುಯ್ಯೆ ಸರಿ ಇತ್ತಂಡು. ಇತ್ತೆ ನಮ್ಮ ಒಂಜಿ ಬಾಜನ ಪಾಡ್ದು ದೀಕ ನಮಕ್ ಒಗ್ಗರಣೆ ಕೊರಂಡತೆ ಐಕ್ ಬೋಡದು. ಇತ್ತೆ ನಾನು ಒಗ್ಗರಣೆ ಕೊರ್ಕ ನಿನ್ನ ಬರಿಟು ದೀಕ ಇಂಚ. ಇದು ತುಲಿ ನಮ್ಮ ಕೋಸಂಬರಿ ಅಂಚೆನೆ ನಮ್ಮ ಮಜ್ಜಿಗೆ ರೆಡಿ ಆತಂಡು. ತುಲೆಗೆ ಎಂಚ ಆತ ನಂದು ರೆಡಿ ಆತಂಡು. ಇತ್ತೆ ನನ್ನ ಒಗ್ಗರಣೆ ಕೊರೆ ಬಾಕಿ ಉಂಡು, ಒಗ್ಗರಣೆ ಕೊರ್ಕ. ಯಾನ್ ಮುಲ್ಪ ಒಗ್ಗರಣೆ ಕೊರೆಗೆ ಏನ ಮಾತ ಗೆತೊಂದೆ ಅನ್ಪನ್ನಡ. ತುಲೆ ಯಾನ್ ಒಂತೆ ಸಾಸೆಮಿಗೆ ತೊಂದೆ ಪಂಡ ರಡ್ಡೆಕ್ಲ ಒಗ್ಗರಣೆ ಕೊರುಂಡದೆ ಅಂಚಾದ ಯಾನ್ ರಡ್ಡು ಚಮಚದಾತ್ ಸಾಸೆಮಿ ಪಾಡುವೆ ಬೊಕ ಒಂಜಿ ಚಮಚದಾತ್ ಜೀರಿಗೆ ಪಾಡುವೆ ಬೊಕ ತುಲೆ ಕೆಂಪು ಮುಂಚಿ ಉಂಡತೆ ಕೆಂಪು ಮುಂಚಿ ಒಂಜಿ ಮೂಜಿ ಪಾಡುವೆ ಬೊಕ ಒಂತೆ ಬೇಸೊಪ್ಪು ಬೊಕ ಎಣ್ಣೆ ಈತೆ ಸಿಂಪಲ್ ಒಗ್ಗರಣೆ ಕೊರ್ಕ ನಮ್ಮ ಇತ್ತೆ. ಇತ್ತೆ ತುಲೆ ಒಂದು ಬೆಚ್ಚ ಆವಡು ಬೆಚ್ಚ ಆಯ್ಬೊಕ ನಮ್ಮ ಎಣ್ಣೆ ಪಾಡ್ಗ ಕಮ್ಮಿ ತೂಟದಿ ಓಡು ನಮ್ಮ ಇಜ್ಜಿಡ ಒಗ್ಗರಣೆ ಕರಂಚುಡು ಒಗ್ಗರಣೆ ಕರಂಚರೆ ಬಲ್ಲಿ ಅವು. ತುಲೆ ಒಂದು ಬೆಚ್ಚ ಆಯ್ಬೊಕ ಎಣ್ಣೆ ಬಾರ್ದು ಎಣ್ಣೆ ಬೆಚ್ಚ ಆವಡು. ಎಂಕನ ಭಟ್ರುಲ್ಲೇರು ಒನಸ್ದ ಅಲೆ ಯದಾಪುಣಂದು ಕಾತೊಂದುಲ್ಲೇರು. ಇತ್ತೆ ತುಲೆ ಎಣ್ಣೆಲೆ ಬೆಚ್ಚ ಆತುಂಡು ತೂನ್ ಕಮ್ಮಿದೀಲೆ ಕಮ್ಮಿದೀದು ಸಾಸೆಮಿ ಪಾಡ್ಗ ಸಾಸೆಮಿ ಪಟ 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 ಅಂದ ಆವೊಡು ಆತ್ ಪೊರ್ತಾವನಗ ಬೇಸೊಪ್ಪು ಪಾಡ್ಗ ತುಲೆ ಇತ್ತೆ ಸಾಸೆಮಿ ಪೂರ ಪುಡದುಂಡು ಇತ್ತೆ ನಮ್ಮ ಬೇಸೊಪ್ಪು ಪಾಡ್ಗ. ಎನ್ನ ವೀಡಿಯೋಗ್ರಾಫರ್ ಒಂಜಿ ಮೈಲಿ ದೂರ ಬಲ್ತೊಂದುಲ್ಲೇರು. ಇತ್ತೆ ಬೇಸೊಪ್ಪು ಪಾಡ್ದ ಇವಕ್ಕ ಮುಂಚಿ ಪಾಡ್ಗ ನಮ್ಮ ಏನಕ್ಕೆ ಅವು ಜೀರಿಗೆ ಕರಂಚುಂಡಿಜಿರ ಮುಂಚಿ ಪಾಡ್ಗ ಮುಂಚಿ ಇಂಚ ಕಟ್ ಮಲ್ಪಲೆ ಕಟ್ ಮಲ್ತದ ಪಾಡ್ಲೆ ರಡ್ಡಿ ಅವು ಮುಂಚಿ ಮೂಜಿ ಬೊರ್ಚಿ ಬೊಕ್ಕ ಐಕ್ ಜೀರಿಗೆ ಪಾಡ್ಲೆ ಜೀರಿಗೆ ಪಾಡ್ದು ಲಾಯ್ಕ್ ಮಿಕ್ಸ್ ಮಲ್ಪೊಡು. ಕಮ್ಮೆನ ಅರ್ಪುಂಡು ಆತ ಶ್ಲೋಕ್ ಇಂಚಾಗೆ ಕಮ್ಮೆನ ಶ್ಲೋಕ್ ಬರ್ತೀನಿ ಇದ್ದದಲ್ಲಿ ಮುಂಚೆ ಒಂದೊಂಜಿ ಆಂಡ್ ಇತ್ತೆ ತುಲೆ ಆಂಡ್ ಇತ್ತೆ ತುಲೆ ಆಂಡ್ ಇತ್ತೆ ನೀನು ಬಂದ್ ಮಲ್ಪುಗ ಯಾರು ರಡ್ಡೆ ಮುಂಚೆ ಪಾಡಿಯ ಬಂದ್ ಮಲ್ತದ್ದು ನಮ್ಮ ರಡ್ಡೆಕ್ಲ ಒಂಜೇ ಲಕ್ಕ ಪಾಡೋಡು ತುಲೆ ಉಂದೆಕ್ ರಡ್ಡು ಮುಂಚಿ ಬಕ ಒಂಚೂರು ಒಗ್ಗರಣೆದ ಅವು ಪಾಲ್ ಮಲ್ತ್ ಪಾಡೋಡು ಉಂದೆಕ್ಲ ಅಂಚೆನೆ ತುಲೆ ಪಾಡ್ದು ಬಂದ್ ಮಲ್ತೀಕ ಬೊಕ್ಕ ಕಲಪುಗ ಸೊ ಬಂದ್ ಮಲ್ತದು ಆಯ್ಡ್ ಬೊಕ್ಕ ಒಂಜಿ ರಡ್ಡು ನಿಮಿಷ ಬೊಕ್ಕ ಅವೇನು ಮಿಕ್ಸ್ ಮಲ್ಪುಗ. ಇತ್ತೆ ತುಲೆ ನಮ್ಮ ಕೋಸಂಬರಿ ಅಂಚನೆ ಮಜ್ಜಿಗೆ ರೆಡಿ ಆತಂಡು. ನಮ್ಮ ಇತ್ತೆ ಮಾಸ್ಟರ್ ಶೆಫ್ ಬೈದೇರು ಇತ್ತೆ ತುಲೆ ಮಿಕ್ಸ್ ಮಲ್ಪೆ ಮಾಸ್ಟರ್ ಶೆಫ್ ಬೈದೇರು ರುಚಿತು ಬೇರೆಗ್ ಆ ಒಗ್ಗರಣೆ ಕೊರಿಬೇಕಾಯ್ತು ಒಂಜಿ ಲುಕ್ಕೇ ಚೇಂಜ್ ಆಂಡ್ ತುಲೆಗೆ ಅವು ಪಂತೆರತೆ ಪೊಣ್ಣು ಜೋಕುಲು ಪೂರ ಪಿದರ್ದ ಬೊಕ್ಕ ಒಂಜಿ ಮೋಣೆಗೆ ಒಂಜಿ ಸ್ಟಿಕ್ಕರ್ ದಿಯೆರಡ ಏತು ಪೊರ್ಲು ತೋಜುವೆರ್ ಪಂದ್ ಅಂಚ ಕೋಸಂಬರಿಗೆ ಒಂಜಿ ಒಗ್ಗರಣೆ ಬೂರಿ ಕುಡ್ಲ ಐತ ಒಂಜಿ ದಾಳಿಂಬೆ ಒಗ್ಗರಣೆಯ ಒಗ್ಗರಣೆ ಬೂರಿ ಕುಡ್ಲ ಐತ ಒಂಜಿ ಒಂದೇ ಚೇಂಜ್ ಆತ ಲುಕ್ಕೇ ಚೇಂಜ್ ಆಂಡ್ ಲಾಯ್ಕ್ ಆತುಂಡು. ಆಯ್ಡ್ ಬೊಕ್ಕ ನಮ್ಮ ಮಜ್ಜಿಗೆಲ ಅಂಚೆನೆ ತುಲೆ ಮಜ್ಜಿಗೆಲ ಒಗ್ಗರಣೆ ಜ್ಯೂಸ್ ದ ಲೆಕ್ಕ ಆತನಿಗೆ ಒಂದೇನು ಫ್ರಿಜ್ ಹಿಡ್ದು ಇದು ಕೋಲ್ಡ್ ಮಲ್ತ ಪರೋಡು ಭಾರಿ ಲೈಕ್ ಆಪುಂಡು ತುಲೆ. ಇತ್ತೆ ನಮಗೆ ಪರ್ರೆ ರೆಡಿ ಉಲ್ಲೆ ರೆಡಿ ಇಲ್ಲನಾ ಪನೋಡು ಟೇಸ್ಟ್ ಎಂಚ ಆತ ನಂದು ಸ್ಕೂಲ್ದ ಬಾರ್ ಲೈಕ್ ಆಪುಂಡ್ಗೆ ಮಜ್ಜಿಗೆ ಎಂಡ ಆಂಡ್ ಸುಮಾರು ಸಲ ಆಂಡ್ ಸ್ಕೂಲ್ದ ಲೈಕ್ ಆಪುಂಡು ಸ್ಕೂಲ್ದ ಲೈಕ್ ಆಪುಂಡು ಅಂದು ಇದು ರುಚಿ ತೂವೊಡು ಅವೇ ಆಯ್ಡ್ ಬೊಕ್ಕ ಕೋಸಂಬರಿಲ ಎಂಚಾಂಡ ಅಂದ್ ಪನೋಡು ಹ್ಞೂ they ತಿನ್ನಿ ಪೂರ ಒಟ್ಟು ಗೈಟ್ ದಾಳಿಂಬೆ ಪೂರ ಉಂಡು ಒಟ್ಟು ತಿನ್ನಿ ಆಗಲೇ ಪನೋಡು ನಿಜ ಪನೋಡು ಉಪ್ಪು ಪೂರ ಎಂಚ ನಿಜ ಎಡ್ಡೆ ಆತಂಡೆ ಕಾಯಿ ಮುಂಚಿ ಬಾರ್ದೆ ತೂಯರತೆ can ಒಂಜಿ ರುಚಿ ತುಪ್ಪೆ ಹ್ಞೂ ಲಾಯ್ಕ್ ಆತುಂಡು ಬಾರಿ ಟೇಸ್ಟ್ ಆತುಂಡ ನಮಿತ್ತೆ ಮಜ್ಜಿಗೆ ಎಂಚ ಆತುಂಡು ತುಕ ಪರ್ಪರೆ ಎಡ್ಡೆ ಆತಂಡೆ ತುಕ ಹ್ಞೂ ಎಡ್ಡೆ ಆತುಂಡು ಮಾತ್ರ ಒಂಜಿ ಫ್ರಿಜ್ ಹಿಡ್ದಿದ್ದು ಪಾಂಡ ಕುಡಲ ಲಾಯ್ಕ್ ಆಪುಂಡು ಭಾರಿ ರುಚಿ ಆತುಂಡು. ಇತ್ತೆ ತೂಯರ್ ಕೋಸಂಬರಿ ಆಡ್ಬಕ್ಕ ನಮ್ಮ ಮಜ್ಜಿಗೆ ಎಂಚ ಮಲ್ಪುನ್ ಪನ್ಪಿನ ಒಂಜಿ ರೆಸಿಪಿನ ನಿಕಲ್ ತೂಯರ್. ಈ ಒಂಜಿ ರೆಸಿಪಿ ನಿಕಲೆಗ್ ಇಷ್ಟ ಆತಂಡ್ ಪಂಡದು ಎನ್ನೊಂದುಲ್ಲೆ. ಈ ಒಂಜಿ ರೆಸಿಪಿನ ನಿಕನ ಫ್ಯಾಮಿಲಿ ಮೆಂಬರ್ಸ್ ನೊಟ್ಟುಗು ಶೇರ್ ಮಲ್ಪ್ಲೆ. ಅಂಚನೆ ಫ್ಯಾಮಿಲಿ ಮೆಂಬರ್ಸ್ಗೆ ಈ ಒಂಜಿ ರೆಸಿಪಿನ ಮಲ್ತ್ ಕೊರ್ಲೆ ಅಂದ್ ಪನೊಂದು ಎನ್ನ ಇನಿತ ಈ ಒಂಜಿ ವ್ಲಾಗ್ನ್ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. ನನ್ನ ಒಂಜಾತ್ ಎಡ್ಡೆ ಎಡ್ಡೆ ರೆಸಿಪಿ ದೊಟ್ಟುಗು ಯಾನ್ ನಿಕ್ಲೆನ ದುಂಬತ್ತ ಬರೊಂದುಲ್ಲೆ. ಅದ ಮುಟ್ಟ ಎನ್ನ ಚಾನಲ್ ತುಡರ್ದ ಬಲ್ಪುನು ತೂವೊಂದುಪ್ಪುಲೆ. This is Priyanka Santosh signing off. ಮಾತೆರೆಗ್ಲಾ bye bye.